ಮಾತಾರೆಗ್ಲ ಸೊಲ್ಮೇಲು ಎನ್ನ ಚಾನೆಲ್ ಇನ್ಫೋನೇಟಿವ್ಗೂ ಸ್ವಾಗತ. ಉಂದೆನ ಫಸ್ಟ್ ತುಳು ವಿಡಿಯೋ ಕಂಟೆಂಟ್. ಈ ವಿಡಿಯೋರು ನಿಗೆಲಗು ವೆಬ್ ಡೆವಲಪ್ಮೆಂಟ್ ಬಗ್ಗೆ ಹೈ ಲೆವೆಲ್ ನಾಲೆಜ್ ತಿಕ್ಕೊಂಡು ಬಕ ಈ ಟೆಕ್ನಾಲಜಿರೋ ಎಕ್ಸ್ಪೀರಿಯನ್ಸ್ ಇಪ್ಪಂದೇ ನಗಲೆಗ್ಲ ವೆಬ್ ಡೆವಲಪ್ಮೆಂಟ್ ಬಗ್ಗೆ ಕ್ಲಿಯರ್ ಆಗಿ ಎಕ್ಸ್ಪ್ಲೇನ್ ಮನ್ಪುನ ಪ್ರಯತ್ನ ಮಂತಿದೆ. ಬಲೆ ಶುರು ಮನ್ಪುಗ. ವೆಬ್ ಡೆವಲಪ್ಮೆಂಟ್ ಕಾನ್ಸೆಪ್ಟ್ ತಿಳ್ತನೋರು ಪಂಡ ಮೇಜರ್ 4 ಟಾಪಿಕ್ಸ್ ಅರ್ಥ ಮಂತರೋರು. ವೆಬ್ ಡೆವಲಪ್ಮೆಂಟ್ ಪಂಡ ಎಂಚಿನ ವೆಬ್ ಡೆವಲಪರ್ ಏರು ಬಕ ಅಗನ ರೋಲ್ಸ್ ಆ್ಯಂಡ್ ರೆಸ್ಪಾನ್ಸಿಬಿಲಿಟೀಸ್ ಎಂಚಿನ ಓ ಟೆಕ್ನಾಲಜೀಸ್ ವೆಬ್ ಡೆವಲಪ್ಮೆಂಟ್ ಯೂಸ್ ಮಲ್ಪುವ ವೆಬ್ ಡೆವಲಪ್ಮೆಂಟ್ ಸ್ಕೋಪ್ ಬಕ ಕರಿಯರ್ ಆಪರ್ಚುನಿಟೀಸ್. ವೆಬ್ ಡೆವಲಪ್ಮೆಂಟ್ ಬತ್ತದು ವೆಬ್ಸೈಟ್ಸ್ನು ಸ್ಕ್ರ್ಯಾಚ್ ಹಿಡಿದು ಕ್ರಿಯೇಟ್ ಮನ್ಪುನ ಪ್ರಾಸೆಸ್. ನಿಗೆಲ್ ಆಲ್ರೆಡಿ ಈ ಪುದರ್ ಪಂಡಿನ ವೆಬ್ಸೈಟ್ಸ್ನು ಡೇ ಟು ಡೇ ಯೂಸ್ ಮಲ್ತಿಪ್ಪುವರು. ವೂಟ್, ನೆಟ್ಫ್ಲಿಕ್ಸ್, ಯುಡೆಮಿ, W3 ಸ್ಕೂಲ್ಸ್, ಫೇಸ್ಬುಕ್, ಇನ್ಸ್ಟಾಗ್ರಾಮ್ ಈ ವೆಬ್ಸೈಟ್ಸ್ನು ನಮಕ್ ಎಂಟರ್ಟೈನ್ಮೆಂಟ್, ಇನ್ಫಾರ್ಮೇಷನ್, ಪಿಕ್ಚರ್, ವಿಡಿಯೋಸ್, ಪ್ರಾಡಕ್ಟ್ ಪರ್ಚೇಸ್ ಬಕ ಸೇಲ್ ಹೆಲ್ಪ್ ಆಪುನ ಇ ಕಾಮರ್ಸ್ ವೆಬ್ಸೈಟ್ಸ್ ಪೂರ ತಿಕ್ಕೊಂಡು. ವೆಬ್ ಪೇಜಸ್ ಪೂರ ಸೇರ್ದು ಒಂಜಿ ವೆಬ್ಸೈಟ್ ಆಪುಂಡು ಯಾನ್ ಒಂಜಿ ಲೈವ್ ಎಕ್ಸಾಂಪಲ್ ತೋಜವೆ. ಊಟ್ ಒಂಜಿ ವೆಬ್ಸೈಟ್ ನಿಗೆಲ್ ನೆಟ್ ಟೈಟಲ್ಸ್, ಕಾರ್ಡ್ಸ್, ಕರೋಸಲ್ಸ್, ಐಕಾನ್ಸ್, ಟೆಕ್ಸ್ಟ್ ನಲ್ಲ ಮಸ್ತ್ ಇನ್ಫಾರ್ಮೇಷನ್ ತೂವೊಳಿ. ಪ್ರೀಮಿಯಂ ಕ್ಲಿಕ್ ಮಂತಂಡ ಊಟ್.com/ಪ್ರೀಮಿಯಂ ಲೋಡ್ ಆಪುಂಡು. ಅಂಚನೆ ಸ್ಪೋರ್ಟ್ಸ್, ಶೋಸ್, ಮೂವೀಸ್, ಕಿಡ್ಸ್ಲ ಲೋಡ್ ಆಪುಂಡು. ಸೊ ಒಂದು ಪೂರ ಬತ್ತದ ಬೇತೆ ಬೇತೆ ವೆಬ್ ಪೇಜಸ್. ವೆಬ್ಸೈಟ್ಗೂ ಇಂಟರ್ನೆಟ್ರು ಮುಖ್ಯ ಪಾತ್ರ ಉಂಡು. ದಾಯ್ ಪಂಡ ನೆತ್ತ ಮೂಲಕನೇ ಐತೆ ಮಸ್ತ್ ಜನ ಬಿಸ್ನೆಸ್, ಕಂಪನಿ ಬಕ ಜನರ ಕೈತಲ್ ಇಂಟ್ರಾಕ್ಟ್ ಮನ್ಪೇರು. ವೆಬ್ ಡೆವಲಪರ್ಸ್ನು ಒಂಜೊಂಜಿ ಕ್ಯಾಟಗರಿಗೂ ಪಾಡೋರು ಪಂಡ ಫ್ರಂಟ್ ಎಂಡ್, ಬ್ಯಾಕ್ ಎಂಡ್ ಬಕ ಫುಲ್ ಸ್ಟ್ಯಾಕ್ ಡೆವಲಪರ್ ಆದ್ ಪಾಡೋಲಿ. ಫ್ರಂಟ್ ಎಂಡ್ ಡೆವಲಪರ್ಸ್ನ ಬೇಲೆ ಬತ್ತದು ಯೂಸರ್ಸ್ಗೂ ಎಂಚ ಒಂಜಿ ವೆಬ್ಸೈಟ್ನು ಫೀಲ್ ಮನ್ಪೋರು ಪಂಡದು. ವೆಬ್ಸೈಟ್ಸ್ರು ಕಲರ್ಸ್, ಟೆಕ್ಸ್ಟ್, ಇಮೇಜಸ್ ಬಕ ಯೂಸರ್ ಇಂಟ್ರಾಕ್ಷನ್ ಪೂರ ಡಿವೈಸಸ್ರು ಪಂಡ ಮೊಬೈಲ್, ಡೆಸ್ಕ್ಟಾಪ್ ಬಕ ಟ್ಯಾಬ್ಲೆಟರು ಎಂಚ ಇಪ್ಪೋರು ಪನ್ಪುನ ಫ್ರಂಟ್ ಎಂಡ್ ಡೆವಲಪರ್ ರೆಸ್ಪಾನ್ಸಿಬಿಲಿಟಿ. ಎಕ್ಸಾಂಪಲ್ಗು ಬಟನ್ದ ಕಲರ್ ನಮ್ಮ ಹೋವರ್ ಮಂತಿ ಕೂಡನೆ ಎಂಚ ಚೇಂಜ್ ಆಗೋರು, ಫಾರ್ಮ್ ಸಬ್ಮಿಟ್ ಮಂತಂಡ ನೆಕ್ಸ್ಟ್ ಸ್ಟೆಪ್ ಎಂಚಿನ ಅಲರ್ಟ್ ಡೈಲಾಗ್ ಬಾಕ್ಸ್ ಎಂಚ ಬರ್ಪವನು ಎಕ್ಸೆಟ್ರಾ. ಬ್ಯಾಕ್ ಎಂಡ್ ಡೆವಲಪರ್ ಬತ್ತದು ಸರ್ವರ್ ಸೈಡ್ ಪ್ರೋಗ್ರಾಮಿಂಗ್ ಬಕ ಡೇಟಾ ಸ್ಟೋರ್ ಮನ್ಪುನ ಡೇಟಾಬೇಸ್ ಮ್ಯಾನೇಜ್ ಮಲ್ಪೇರು ಬಕ ಸರ್ವರ್ ಸೈಡ್ ಕೋಡ್ ಕೂಡ ಬರಪೇರು. ಒಂದು ಬತ್ತದು ಫ್ರಂಟ್ ಎಂಡ್ಗೂ ಡೇಟಾ ಪ್ರೊವೈಡ್ ಮನ್ಪುನ ಟಾಸ್ಕ್ ಮನ್ಪುನು. ಎಕ್ಸಾಂಪಲ್ಗು ಒಂಜಿ ಆನ್ಲೈನ್ ಸ್ಟೋರ್ ಕನ್ಸಿಡರ್ ಮನ್ಪ್ಲೆ ಐಟ್ ನಿಗೆಲ್ ತೂಪಿನ ಒಂಜೊಂಜಿ ಪ್ರಾಡಕ್ಟ್ ದಲ ರೇಟ್, ಇಮೇಜಸ್ ಪೂರ ಸರ್ವರ್ ಸೈಡ್ದ ಡೇಟಾಬೇಸ್ರು ಸ್ಟೋರ್ ಆದಿಪ್ಪುನು. ನಿಗೆಲು ಬೈ ಐಟಮ್ಸ್ ಕೊರನಗ ನೆಕ್ಸ್ಟ್ ಎಂಚಿನ ಆಪುಂಡು ಪೂರ ಬ್ಯಾಕ್ ಎಂಡ್ ಡೆವಲಪರ್ನ ಜವಾಬ್ದಾರಿ. ಫುಲ್ ಸ್ಟ್ಯಾಕ್ ಡೆವಲಪರ್ ಬತ್ತದು ಫ್ರಂಟ್ ಎಂಡ್ ಬಕ ಬ್ಯಾಕ್ ಎಂಡ್ಲ ಹ್ಯಾಂಡಲ್ ಮನ್ಪೇರು. ವೆಬ್ ಡೆವಲಪ್ಮೆಂಟ್ ಟೆಕ್ನಾಲಜೀಸ್ ಬತ್ತದು HTML, CSS, JS, nodejs, reactjs, mongodb ಎಕ್ಸೆಟ್ರಾ. ಈ ಟೆಕ್ನಾಲಜೀಸ್ ಬಗ್ಗೆ ಬರ್ಪಿನ ವಿಡಿಯೋಸ್ರು ಡೀಪ್ ಆದ್ ಎಕ್ಸ್ಪ್ಲೇನ್ ಮನ್ಪೆ. ಒಂಜಿ ಲೈವ್ ಎಕ್ಸಾಂಪಲ್ ತೋಜವೆ ಎಂಚ ಈ ಟೆಕ್ನಾಲಜೀಸ್ ರಿಯಲ್ ಟೈಮರು ಯೂಸ್ ಆಪುಂಡು ಅಂದು. ಡೆಸ್ಕ್ಟಾಪ್ ಅಥವಾ ಲ್ಯಾಪ್ಟಾಪರು ಓವಂಡಲ ವೆಬ್ಸೈಟ್ ಓಪನ್ ಮಂತದ್ದು ರೈಟ್ ಕ್ಲಿಕ್ ಅಥವಾ F12 ಪ್ರೆಸ್ ಮನ್ಪ್ಲೆ ಬಕ ಇನ್ಸ್ಪೆಕ್ಟ್ ಸೆಲೆಕ್ಟ್ ಮನ್ಪ್ಲೆ. ಈ ಮೋಡರು ನಿಗೆಲಗು ಸೋರ್ಸ್ ಫೈಲ್ಸ್ ತೂವೊಳಿ. ಎಲಿಮೆಂಟ್ ಸೆಕ್ಷನರು ನಿಗೆಲಗ ಈ HTML ಕೋಡ್ ತೂವೊಳಿ. HTML ಟ್ಯಾಗ್, ಹೆಡ್, ಬಾಡಿ, ಡಿವ್ ಒಂದು ಪೂರ ಸೇರ್ದು ಒಂಜಿ ವೆಬ್ ಪೇಜ್ ಕ್ರಿಯೇಟ್ ಮನ್ಪೊಲಿ. ಹೆಡ್ ಟ್ಯಾಗ್ ದುಲೈ ನಿಗೆಲಗ ಈ ಮಾತ ಸ್ಕ್ರಿಪ್ಟ್ಸ್ ತೂವೊಳಿ. ಈ ಟ್ಯಾಗ್ಸ್ರು ಸಬ್ ಟ್ಯಾಗ್ಸ್ಲ ಇಪ್ಪುಂಡು. ಎಕ್ಸಾಂಪಲ್ಗು ಫೂಟರ್ ಟ್ಯಾಗ್ ಬತ್ತದು ಪೇಜ್ ಬಾಟಮ್ ದ ಫೂಟರ್ ಸೆಕ್ಷನ್ ಆಪುಂಡು. ಈ ಫೂಟರ್ ಸೆಕ್ಷನ್ರು ನಿಗೆಲೆಗ ಟರ್ಮ್ಸ್ ಆಫ್ ಯೂಸ್, ಪ್ರೈವಸಿ ಪಾಲಿಸಿ, FAQs ಪೂರ ಕಾಮನ್ ಆದ್ ಇಪ್ಪುಂಡು. ಸ್ಟೈಲ್ ಸೆಕ್ಷನ್ರು ನಿಗೆಲ್ CSS ಪಂಡ ಕ್ಯಾಸ್ಕೇಡಿಂಗ್ ಸ್ಟೈಲ್ ಶೀಟ್ಲ ತೂವೊಲಿ. ಒಂದು ಬತ್ತದು HTML ಟ್ಯಾಗ್ಸ್ನು ಎಡ್ಡೆ ರೀತಿರು ಪ್ರೆಸೆಂಟ್ ಮನ್ಪೇರಿಗೂ ಯೂಸ್ ಮನ್ಪೊಲಿ. ಎಕ್ಸಾಂಪಲ್ಗು ನಮ್ಮ ಪ್ಯಾಡಿಂಗ್, ಪೊಸಿಷನ್, ಕಲರ್, ಬ್ಯಾಕ್ಗ್ರೌಂಡ್ ಪೂರ ಚೇಂಜ್ ಮನ್ಪೊಲಿ. ವೆಬ್ ಡೆವಲಪ್ಮೆಂಟರು ಆಸಕ್ತಿ ಇಪ್ಪುನಗೆಲೋ ಇಂಚಿನ ಸುಮಾರು ಸೆಕ್ಟರ್ಸರು ನಿಗೆಲಗ್ ಇಂಟ್ರೆಸ್ಟ್ ಇಪ್ಪುನ ಆಯ್ಕೆ ಮನ್ಪೊಲಿ. ಈ ವಿಡಿಯೋ ನಿಗೆಲಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್ ಬಕ ಸಬ್ಸ್ಕ್ರೈಬ್ ಮಂತದ್ದು ಪ್ರೋತ್ಸಾಹ ಮನ್ಪ್ಲೆ. ಧನ್ಯವಾದ.